ಕಾಂಡೆ ಲಕ್ಕದ ಲಕ್ಕದ ಗಿಫ್ಟ್ ಯಾ ಸಾಯಿಗ. ಇಂದು ವಾರ್ನರ್ ಬ್ರದರ್ಸ್ ಕೊರ್ತೀನಿ ಪಿಗ್ಗಿ ಬ್ಯಾಂಕ್ ನಂಗೆ ಚಾಕ್ಲೇಟಿಗೆ. ಅವನ ಹೂವ ರೌಂಡ್ ದಕ್ಕು ನಾವು ಹ್ಯಾವರ್ ಬೋರ್ಡ್. ಇಂದು ಫ್ರೀಜರ್ ಪೊಲಿ ಉಂಚಿದವು ಆಯ್ತು ನೋಡಿ ಪಿಕ್ ಮಾಡ್ಕೊ. ನೀವು ಟಾಯ್ ಅಲ್ಲೇ. ಪಿಕ್ ಮಾಡ್ಕೊಳ್ಳಿ ಪೊಲಿ ಪಿಕ್ ಮಾಡ್ಕೊಳ್ಳಿ. ಬ್ಯಾಟ್ರಿ ಬೇಡ, ಬ್ಯಾಟ್ರಿ ಕಮ್ಮಿ ಉಂಟು ದಕ್ಕನ ಇದೆ. ಸಾಯಿ ಹ್ಯಾಪಿ. ಆ ಬ್ಯಾಟ್ರಿ ಪಾಡ್ಗೆ. ಉಪ್ಪಡು ಬೊಕ್ಕ ಪಾಡೋಲು. ಬ್ಯಾಟ್ರಿ ಉಂಡಪ್ಪ, ಶೆಲ್ ಉಂಡು. ಬನ್ನ. ಎಂದ ಅದೇ ಸಾಯಿಗ್ ನ್ಯೂ ಪಿಗ್ಗಿ ಬ್ಯಾಂಕ್ ಉಂಡಲ್ಲ. ನಂಬೆ. Sai, new piggy bank, piggy bank ಬತ್ತುಂಡು. ಬೊಕ್ಕ ಇಂದ ಅದೇ ವಾವ್. ಓ ಮೆಲ್ಲ ಬಂದ uncle piggy bank. I brush ಮಲ್ದುಜೆ. ಇಲ್ಲಿ ಓ ಬ್ರಷ್ ಮಾಡ್ಕೊಳ್ಳಿ, ಬ್ರಷ್ ಮಾಡ್ಕೊಳ್ಳಿ ಪೊಲಿ. ಮಲ್ಪುಗ ಬಲೆ. ಐಟ್ಲ ಟಾಯ ಕುಡ್ಲಯ್ಯ ಐಟ್ಲ ಟಾಯ್ ತಿಕ್ಕಂದೆ. ಹ್ಞೂ ಇಂದ ಇಂಚ ಕೀ ಪಾಡ್ನವೆ ಈ ದೆತ್ತೀಲೆ ಯಾನಿರೆ ಕಾಸ್ ಇರು ಬ್ರಷ್ ಮಂತ್ ಬಲೆ ಬೊಕ್ಕ ಯಾನಿರೆ ದುಡ್ಡು ಕೊರ್ತ ಕೊಲೆ. ಆ ನಾವು ಉಂಡು ಕಾರ್ದ ಐಟ್ಲ ಇತ್ತು ಕಾಯಿನ್. ಪೊಲೆ ದುಡ್ಡು ಕೊರ್ತ ಪೊಲೆ. ಅದು ಇದು. ಬ್ರಷ್ ಮಾಡಿ ಬಾ. ಅಮ್ಮ, ಅವು ಕೀ ದೆತ್ತಿಲ್ಲ ಎಂಚಿ ಕೊರ್ಲು ಆಕೇನು ವೆಜ್ಜಿಂಡ. ಕಟ್ ಪಾಡೆ ಪಾಡೆ. ಬೊರ್ಚೆ ದಕ್ಕದ ಪಾಡುವೆ ವೇಸ್ಟ್. ಬ್ರಷ್ ಮಂಪುಲೆ ಬ್ರಷ್ ಮಂಪಲೆ ಪೊಲಿ ಬೇಗ ಪೊಲಿ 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 ಬ್ರಷ್ ಮಂಪುಲೆ. ಪಿಗ್ಗಿ ಬ್ಯಾಂಕ್ ಕಾಂಡೆ ಲಕ್ ಲಕ್ ತಿಂದ್ವೆ ಬೆಲೆ ಸಾಯಿ ಗಿಫ್ಟ್ ಓಪನ್ ಅಂತ ಶೋಕ್ ಉಂಡು. ಇಂದ ಏನ ಪಿಗ್ ಅತ್ತು, ಸಾರಿ, ಇಂದು ಬೇರಾ. ಹ್ಞೂ, ಕ್ಯೂಟ್. ಬ್ರಷ್ ಮಂಪುಲೆ ಫಸ್ಟ್ ಯಾನಿರೆಗ್ ದುಡ್ಡು ಕೊರ್ಪೆ ಪಾಡ್ರೆ. ಕಾಯಿನ್ ಕೊರ್ಪೆ. ಕಾಯಿನ್ ಕೊರ್ಪೆ ಪೊಲಿ ಬ್ರಷ್ ಮಂಪಲೆ. ಪೋಯ್ ಬ್ರಷ್ ಮಂತ್ ಬರ್ಕ. ಫಿಶ್ ತಿಂದ ಎಟ್ಟಿ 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 ಪಲ್ಲೆ. ಎತ್ತಿ ಶೆಟ್ಟಿ ಬನ್ನಿ. ಎಟ್ಟಿ ಶೆಟ್ಟಿ ಆ ಇಜ್ಜಿಂದಲ್ಲ ಪೂರ ಆಯನ ಸರ್ ನೇಮ್ ಪಾಡುವೆ. ಇಂದು ಏನ ಟೈಗರ್ ಫ್ರಾನ್ಸ್ಗೆ ಎಟ್ಟಿ ಎಟ್ಟಿ ಗೀ ರೋಸ್ಟ್ಗೆ ಮೀನ್ ಅತ್ತಿ ಆ ಮೀನ್ ಪನ್ಪುಜೆ ಮೀನ್ ಪನ್ಪುನ. ಮಧ್ಯಾಹ್ನದ ವನಸ್ ರೆಡಿ ಆತನ. ಇಂದು ಎಟ್ಟಿ ಸುಕ್ಕ, ಅವು ಮಟನ್, ಇಂದು ಸಿಲ್ವರ್ ಫ್ರಿಶ್ ಏನ ಬೊಳೆಂಜಿರ್ ಫ್ರೈ, ಇಂದು ಕೋಡೆದ ಕಾಲಿಫ್ಲವರ್ ಒರಿದಿನ, ಇಂದೆಲ್ಲ ಕೋಡೆದ ಡ್ರೈ ಫಿಶ್, ಇಂದು ಶೀಖ್ ಕಬಾಬ್ಲ ಚಿಕನ್ ತಂದೂರಿಯ ಕಬಾಬ್ ಅದ. ಬೊಕ್ಕ ಇಂದು ಎನ್ನ ಸ್ಪೆಷಲ್ ದಾಲ್, ಬೊಕ್ಕ ಅವು ಜೀರಾ ರೈಸ್, ಬೊಕ್ಕ ಇಂದು ಎಂಕ್ಲ ವಿನೀತ್ನ ಸೋಡಾ ಮಿಕ್ಸ್ ಕೋಕಮ್ ಜ್ಯೂಸ್. ಎಂಕಲ್ ಮೂಲು ತಿರ್ತದೀತ ದಯ ಪಂಡ ಸಾಯಿಗ್ ಮಸ್ತ್ ಇಷ್ಟ ತಿರ್ತು ಕುಲ್ಲುದು ಉನ್ಪಿನಿ ಪಂಡ ಆಂಡ್ ಪೋಂಡು. ಹಾಯ್, ನಮಸ್ಕಾರ ಮಾತೆರೆಗ್ಲ. ಎಂಕಲ್ ಗಟ್ಟಿ ವನಸ್ ಮಲ್ತ ವನಸ್ ಮಲ್ತದ ರಡ್ಡು ಜಂತ ನಿದ್ರೆ ಅಂಡ್ ಅಮ್ಮನಲ್ಲ ಅಮ್ಮನಲ್ಲ ಎಂಕಲ್ ಚೈಜ್ಜ ಮೆರೆಗ್ಲ ನಿದ್ರೆ ಬರೋಂತ ಚೈಜ್ಜರು. ಅಂಚ ಸಾಯಿ ಒಂಜಿ ವಾರಡ್ದು ಇಂಚ ಕಾತು ಕುಲ್ದೆ ಬೀಚ್ ಪೋರೆ. ಅಂಚೆತ್ತ ಬೀಚ್ ಪಿದಾಡ್ನಿ, ದೂರ ಪಿದಾಡ್ನಿ ಚೂರ್ ಬಲ್ಲೆ ಏನ ಪೂರ ಪತೊಂದರಿ ಬೀಚ್ ಪೋರೆ. ಬೊಕ್ಕ ಬೊಕ್ಕ ಪಿರವು ಪಾಡ್ದೆರ್ ಈಗ ಪಿರವು ತೋಜವನೆ. ಅಂಚ ಎಂಕಲ ಮಾಲ್ಕಿಯ ಏ ಮಾಲ್ಕಿಯನ ಮಾಲ್ಸಿಯನ ಮಾಲ್ಸಿ ಏನ ರಡ್ಲ ಪನ್ಪೆರ್. ಅಂಚ ಆ ಬೀಚ್ ಪೋಂದುಲ್ಲ. ಎಂಕಲ್ನ ವಿವೇಕ್ ಶೆಟ್ಟಿ ಬತ್ತೆರ್. ವಿನೀತ್ ತೋರಾತೀನಿ ಮೊನ್ನೆ ನೇಕೆದ್ದ ಈ ತರ್ದಡ್ ಬರುತ್ತೆ ನಕ್ಲೆ ಸಾಯಿ ಮಮ್ಮನ ಮಿತ್ತು. ಇರಲಿ ಮೂಬಲೆ ಅಮ್ಮನ ಮಿತ್ತು ಪುಲ್ಲೆ. ಸಾಯಿ ವಿನೀತ್ಲ ತೋರತೆ ಅಲ್ಲ ತೋರಾತ ಶೇ ತೋರಾತ್ ಪಂಗ. ಹಾಯ್ ಮೆಂಪಲ್ಲೆ. ಹಾಟ್ಸ್ ಎಂಕಲ ಬೀಚ್ ರೀಚ್ ಆಯ. ಸಾಯಿ ದಾದೇವ್ ಶೋಕುಂಡೆ. ಇತ್ತ ಜನ ಕಮ್ಮಿ ಉಲ್ಲೇರ ನನ್ನ ಟಾಯ್ ಟಾಯ್ ಉಂಡು ಪಪ್ಪನ ಕೈಟ್ ಉಂಡಲ್ಲ. ಸಾಯಿಗ್ ಸಾಯಿನ ಸ್ವಿಮ್ ಸೂಟ್ ಲಾಪುಜಿ, ಆಯನ ಏನ ವಾಟರ್ ಶೂಸ್ ಲಾಪುಜಿ, ದಾ ಓವು ಲಾಪುಜಿ, ಪೂರ ಕಿನ್ನಿ ಆಪಿನಿ. ಗೆತ ನೋಡು ಪೊಸತ್ತ ದಾಯಪಂಡ ಇತ್ತೆ ಮುಲ್ಪ ಸಮ್ಮರ್ ಸ್ಟಾರ್ಟ್ ಆಯ್ನಿ. ಅಲ್ಪ ಪೋಯ್, ಅಲ್ಪ ಪೋಯ್. ಅಂಚ ಪೂರ ಓವು ತಿಕ್ಕೊಂಡು ಅವೇನು ಪಾಡ್ ಪಾಡ್ ನೀನು ಆಗ ಡ್ರೆಸ್. ಹಾಂ, ಮೊಕ್ಕುಲ್ ಐಪಿಎಲ್ ತೂಪಿನ ರಡ್ಡ್ ಜನ ಮೇರ್ ಗೊಬ್ಬುನ್ ಐಪಿಎಲ್ ಅತ. ಮೊಕುಲ್ ರಡ್ಡ್ ಜನ ಐಪಿಎಲ್ ತೂವೊಂದುಲ್ಲೆರ್, ಮೇರ್ ಪ್ಲೇ ಮಂತೊಂದುಲ್ಲೆರ್. ಅಕುಲ್ ರಡ್ಡ್ ಜನ ಅವ್ಲು ಕುಲೋಂದೆರ್. ಅಮ್ಮಲ ಅಮ್ಮಲ. Very good money. Yes, very good. ನೀರು ಪಾಡ್ರೆ ಇಜ್ಜಿ. ಬೀಚ್ ಆತ ಅಲ್ಲ, ನೀರು ಬರ್ತಾನೆ ನೋಡು ಆಲ್ಮೋಸ್ಟ್. ಅಂದ. ನೀರು ಹಾಕುದಿಲ್ಲ. ಹಾಂ ಹಾಂ ಹಾಂ. ಅಪ್ಪು ನೀರು ಪಡ್ಲೆ ಸೈ ಅಲ್ಪ ಒಂದೊಂದು ಹಾಕ್ಲಿ ಅಂಚಿಂದ ನೀರು ಮುಂದೆ ಡೀಪ್ ಪೋಣ ನೀರು ಬರ್ಪುಂಡು ಬೀಚ್ದ. ಅಪಂಡ ನೀರು ಅವು ಸೇಮ್ ನೀರ್ದ ಜಾಗನೇ. ನಾನು ನೀರು ಇತ್ತೆ ಮಿತ್ತ ಬರ್ಪುಂಡು ಅಂತೆ ಪೊರ್ತಾನಾಗ. ಸಾಗರ ನೀರಗ ಜಪ್ಪುಜಿ ಜಪ್ಪುಜಿ ಪಂದ್ ಚಂಡಿ ಆಯರು. ಒಂಜಿ ಬಾಲೆ ಪಾಪ ಮುರ್ಕೊಂದಿತ್ತುಂಡು. ಅಕ್ಲು ಬುಡ್ದು ಬುಡ್ತೀನಿ. ಫುಲ್ ಬಾಲೆ ಅರ್ಧ ಮುಟ್ಟ ಪೋದು ಮುರ್ಕುದುಂಡು. ಯಾನ್ ಜೋರು ಕಲ್ಕಿನಿ, ಸಾಗರ್ ಸಾಗರ್ ಅಂದ್. ಆತನಗ ಮೇರ್ ಬಲ್ತ ಪೋದು ಮೊಬೈಲ್ ಪೂರ ಮೂಲ ಕೀ ಪಾಡ್ದೇರು ಗೊತ್ತುಜ್ಜಿ ನಾನು ಅದಾದಂದು. ಚಂಡಿ ಫುಲ್ ಚಂಡಿ ಮಲ್ಲೇಜ್ ಒಂಜಿ ಬಾಲೆಗೋಸ್ಕರ ಚಂಡಿ ಆಯರ್. ನೋ ವರೀಸ್. ಟವಲ್ ಬೋಡೇರೆಗ ಮೊಬೈಲ್ ತೂಲೆ ಇಂದು ಕೀ ಓಕೆ ಆತಾ. ಎಂತ ಬರ್ತದೆ ಒರೆಸ್ ಸಮ ಮಾತ್ರ ಚೂರು ಬೆಚ್ಚ ಮಲ್ಪಡಿ. ಯಾನ್ ಇಂಚ ಬೆಚ್ಚ ಅನ್ಪುನ? ಇಂಚ ಒರೆಸ್ ಮೇಯ್ಕ್. ಒರಸೆ ಇಂದು ನೇಟ್ ಒರಸೆ ಅಲ್ಲೇ ಶೋಲ್ಡ್ ಒರಸೆ ಪೋತು ಜಂಚ ನೀರು. ಒರೆಸ್ ಸಮ. ಪೋಡಿದ್ ಲೋಕೆಜ್ಜಿ ಮಾರೆ ಎಂಕೋರ. ಕುಲೋಂದ ಯಾನ್ ಬೇ ವಿನಿತೋಲ್ಲ ಬಲ್ತೊಂದು ಪೋಪೇನ ಬಾಲೆನ್ ಸೇವ್ ಮಲ್ಪೆರ ತುಪ್ಪಿನಿ. ಆಯ್ ಫುಲ್ಲು ಐಪಿಎಲ್ ದೌಲ ಇಲ್ಲ. ಆಯ್ ಬಾಲೆ ಇಜ್ಜಿ, ಬಾಲೆ ಕುಲೊಂದುಂಡು. ಗ್ಯಾಪ್ ಪನೊಂದುಲ್ಲ, ಡೀಪ್ ಉಂಡು. ಬಾಲೆ ಕುಲ್ಲರ ಚಾನ್ಸ್ ಇಜ್ಜಿಂದ ಪಂಡ ಬಾಲೆ ದಮ್ಮ ಪನೊಂದುಂಡು. ಬಲ್ಲ ಬಲ್ಲ ಮಿತ್ತಂದು ಆ ಬಾಲೆ ಫುಲ್ ಬಲ್ದಿನ್. ಸಾಯನ ಇಜ್ಜಿದ ನಿಪ್ಪತ, ಸಾಯನ ಇಜ್ಜಿದ ನಿಪ್ಪು ಬಾಲೆ. ಸಾಗರ್ ಫುಲ್ ಚಂಡಿ ಮಂಡೆ ಬೆಚ್ಚಾಂಡರೆ ಗೊರ. ಬಟ್ ದಾಲ ಮನ್ಪುಲಕ್ಕಿಜ್ಜಿ ಬಾಲೆ ಫಸ್ಟ್. ಓ ಎಡ್ಡೆ ವ್ಯೂ, ಸನ್ಸೆಟ್ ಉಂಡು. ನಮ್ಮ ಇಲ್ಲರ್ದು ಬಂದಾಗನೆ ಕಾಫಿ ಮಲ್ತಕ್ಕಂದ ಅಂಚ ಅವಿನೇ ಪರುಂಡಲ್ಲ ಎನ್ನ ಸ್ಪೆಷಲ್ ಕಾಫಿ ನೆಸ್ಕಫೆ. ಪಾಡಿಯ ಕಂಜೂಸ್ ಲಕ ಮನ್ಪೆನೆ. ಯಾ ಕಾಫಿ ಬೆಚ್ಚ ಬೆಚ್ಚ ವೆದರ್ ಲೆಡ್ ಉಂಡು ಮಸ್ತ್. ಸಾಯಿ ಮೂಲು ಅಮ್ಮನೊಟ್ಟಿಗೆ ಪ್ಲೇ ಝೋನ್ ಉಂಡು ಪಂಡ ಪ್ಲೇ ಏರಿಯಾ ಉಂಡು. ಅಡೆ ಬತ್ತೆ ಒಲ್ಲೆರ್ ನಾನು ಇತ್ತೆ ಏರ್ಲ ಜನ ಇಜ್ಜೆರ್. ದಾಯೆ ಪಂಡ ಪೂರ ಅಕ್ಲ್ನ ಫಾಸ್ಟ್ ಬ್ರೇಕ್ ಮನ್ಪುನ ಟೈಮ್ ಆಂಡ. ಅಂಚ ಪೂರ ಖಾಲಿ ಖಾಲಿ. ಇತ್ತೆ ಒಂಜಿ 8 o'clock ಅನ್ನಾಗ ಪೂರ ಸೇರುವೆರ್ ಜನ ಫುಲ್ ಆಪುಂಡು. ಏನ ಸೌಂಡು? ಆಗಿಂದು ಪೂರ ಬೋರ್ ಆತುಂಡು ಆಲ್ರೆಡಿ. ಅವು ಹಿಂದೆ ಹಿಂದೆ ಇಂಚದ ಅದೇ ಸ್ಟೆಪ್ಸ್. ಸಾಯಿನ ಚಡ್ಡಿ ಹೋವ ಅಂಗಿ ನನ್ನ 7:30 ಓಪನ್. ಇಂದುಲ್ಲ ಎಡ್ಡೆ ಉಂಡು ಫುಲ್ಲು. ಅವು ಇತ್ತೆ ಬಂದ ಉಂಡು ದಯಪಂಡ ಅವು ಇತ್ತೆ ಫಾಸ್ಟ್ ಬ್ರೇಕ್ ಮನ್ಪಿನ ಟೈಮ್ ಉಂಡು ಅಕಲ್ನ. ಓ ಬೋರ್ಡ್ ಓಕೆ. ಅವು ಲೈಟ್ಸ್ ಆನ್ ಆನಾಗ ಬರ್ಕ ಇತ್ತೆ ಅಲ್ಪ ಪೋಯ್ ಬೀಚದ ಅಲ್ಪ ಪ್ಲೇ ಮನ್ಪುಗ. ಲೈಟ್ ಆನ್ ಮನ್ಪುಡತ್ತೆ ಮಾಮನಕ್ಲು ಪೂರ ಇಜ್ಜಿರ ಆಫ್ ಉಂಡು ಪೂರ ಬಂದ್ ಮಂದಿರ್ ಬಲೆ ಪೋಯ್ ಬಲೆ ಇರುತ್ತೆ. ಮಸ್ತ್ ಶೋಕ್ ತೋಜುಂಡಿತ್ತೆ. ಆಂಡ ಇಂದು ಬೀಚ್ ಮಾತ್ರ ಒಂತೆ ಕಾಮ್ ದಾಯಪಂಡ ಏನ ವೇವ್ಸ್ ಇಜ್ಜಾತೆ ಪಂಡ ಪೂರ ಮುಚ್ಚಿದೇರ್ ಇಂದು ಪೊಯ್ಯೆ ಪಾಡ್ದು ಪಾಡ್ದು ಊರ್ದ ಬೀಚ್ ಲ ಕಾಪುಜಿ. ಬಟ್ ಬೇತೆ ಬೀಚ್ ಪೂರ ಉಂಡು. ಬಟ್ ಅವಂತೆ ಡೇಂಜರ್ಲ ಪಂಡ ಜೋಕ್ಲೇನ್ ಐಟ್ ಗೊಬ್ಬರ ಬಿಡ್ಪಿನ್ಲ. ಆಗ ಬೈಕ್ ಬೋರ್ಡ್ಗೆ ಅಮ್ಮನ ಮಂಡೆ ದಿನ ಒಂದುಲ್ಲೆ ಬೈಕ್ ಬೋರ್ಡ್ಗೆ. Land beach. Sai Sai happy like ಅಂಡಿರೇಗ cake ತಿನ್ಪಿನೇರ ಲ್ಯಾಂಡ್ ಇತ್ತೆ ನಾನು ಇಲ್ಲ ಎಡ್ಡೆ ಉಂಡು ಏರ್ಲ ಇಜ್ಜೇರ್ ಆ್ಯಕ್ಚುಲಿ ಇತ್ತೆ ಪಂಡ ವೀಕೆಂಡ್ ಆದ್ಲ ದಾಯ ಪಂಡ ಫಾಸ್ಟಿಂಗ್ ಅಂದ ಅದು ಏರ್ಲ ಇಜ್ಜೇರ್ ಖಾಲಿ ಖಾಲಿ ಜಾಗ ಪೂರ ಎಂಕಲೆ ಉಪ್ಪುನು ಶೋಕಾಂಡ್. ಸಾಯಿಗ್ ನಾನೊಂಜಿ ಟಾಯ್ ತಿಕ್ಕಂಡು ಶೋಕುಂಡೆ. ಇಂದು ಬೊಡ್ಚಿತ್ತೆ. ಓಕೆ ಇನ್ನೇನು ದೆತ್ತಿ ಓಡೆ. ಹಾಂ ಓಕೆ ಕೊರ್ಲ ಅಂಚಾಂಡ ಓಪನ್ ಮನ್ಪುನ ಬೊಡ್ಚೆ ಶೋಕುಂಡೆ ಚಿಕ್ಕ ಒಲ್ಲೆರ್ ಬರ್ಪೇರ್ ವಾಶ್ರೂಮ್ ಪೋದು ಎಂಕೆಲ ಬೀಚಿಗೆ ಪೂರ ಪೋದು ಬತ್ತ ಮಸ್ತ್ ಲಾಯ್ಕ್ ಪಂಡ ವೆದರ್ ಪೂರ ಮಸ್ತ್ ಶೋಕ್ ಇತ್ತು ಅಂಚ ಅಂಚ ಬೊಕ್ಕ ಏನ ಬತ್ತದ ಫ್ರೆಶ್ ಅಪ್ ಪೂರ ಅದಾಂಡ್ ವನಸ್ಲಾಂಡ್ ನನ್ನ ಜೆಪ್ಪುನು ಆಂಡ ಎಂಕಲ್ನ ಸಾಯಿಗ್ ಪ್ಲೇ ಮಲ್ಪೆರೊಂಡಿಗೆ ಅಂಚ ಸಾಯಿ ಪ್ಲೇ ಮಲ್ತೊಂದುಲ್ಲೆರ್ ಅಂಚ ಕಾಪುನ್ ಆಗ ನಾನು ಏಪ ಸಾಕಾಪುನ್ ಪ್ಲೇ ಮಲ್ತದಂದು ಅಂಚ ಇಂದು ವೀಡಿಯೋ ನೀಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ದುಂಬುದ ವೀಡಿಯೋ ತಿಕ್ಕಗ ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ದಿನಕ್ಲೆಗ್ ಮಾತೆರೆಗ್ಲ thank you bye bye.